ಕಿಂದೆಕ್ಲಂದೆಕ್ಲ ಬೊಚ್ಚಿ ಪಂಡೆ ಪ್ರಸಾದ ಕೂಡ ಬಂತು. ಯಾನೊಂಜಿ ಕೊಲೆ ಮಲ್ತೊಂದುಲ್ಲೆ ಅದೇತು ಹಿಟ್ಟು ಮುಗಿಂಡಿಯಾ ಯಾನ್ ಎಕ್ಕಾಡ್ದಿಂಚಿ ಮಂತೊಂದು ಇನ್ನೇನು ಸ್ಪ್ರೇ ಮಂತೊಂದುಲ್ಲೆನ ಅವಳು ಬಾತ್ರೂಮ್ ಉಡಿತ್ತುಂಡು ಅವ ಎಂಚೆಲ್ಲ ಗಿಡತ್ತದಾನಾಗ ಬಾತ್ರೂಮ್ ಉಡಿತ್ತುಂಡ ಎಂಚೆಲ್ಲ ಗಿಡತ್ತಿ ಪೋಡಿಗೆ ಓಲು ಡ್ರೆಸ್ ಹೊರನೆ ಒಯ್ಪುನಾಗ ಮಿನಿ ಬೂರುಂಡ ಮಿಂದು ಆಂಡ ಬಾತ್ರೂಮ್ ಉಡಿತ್ತುಂಡ ಎಂಚೆಲ್ಲ ಅಂದು ಮಲ್ತೆ ಗಿಡತ್ತದಾನಾಗ ಪೋಂಡು ಒಂದು ನಿಮಿಷ ಪಿದಾಯಿ ಬತ್ತು ಅವು ಪಿದಾಯಿ ಬತ್ತನಲ್ಲಿ ನಾನು ಗಡಿ ತೂಂದಿತ್ತೆ ಪಂಡ ಹಿಂಗೆ ಪೋಡಿಗೆ ಆಂಡು ಎಲ್ಲ ಬರ್ಬಂದುಲಾಗೆ ಐಕೆ ಹಿಟ್ಟು ನಾಟು ಜಮಾಲೆ ಬಲ ತಾನ್ ಪುಟ್ಟ ತಾನ್ ಬಲ ಬಲ ತಾನ್ ಪುಟ್ಟ ತೋಜುಲ ನಿಕ್ಲೆಗ್ ತೂವೊಂದಿತ್ತೇನೆ ಪೋಡಿಗೆ ಆಣಿ ಹಿಂಗೆ ಪಂಡ ಓಲ್ಪಲ್ಲಿ ಇಡಟ್ಟಿತ್ತು ನಮಗೆ ತಾಲ್ಯದ ಭಯಂಕರ ಆಗತ್ತವ ಚೊಚ್ಚುಂಡಿಗೆ ಅತ್ತ ಹಿಂಗೆ ಓಲ ಹಿಂಗೆ ತಾಲ್ಯ ಬಂಡ ಹಿಂಗೆ ದಾದನ ಮೇಯ್ಪುರ ಒಂಥರ ಇರುಮ್ಮೆನ ಹಾಕು ಇತ್ತೆ ಸಾಲ್ಯನ ಇದ್ರೆ ಬಂತುವೇರು ಅವು ಸಾಲ್ಯನ ಯಾನ್ ಸಾಲ್ಯನ ಉಂಡಾಗ ಅವು ಓಡೆಗು ಅವ್ದು ಆಲ ಪೂಜಿ ಹಂಚ ಗಂಟೆ ಹೊರ್ಮ ಒಂದು ಬರ್ತೇನೆ ಹಿಂಗೊಂಜಿ ಭಾರಿ ಟೆನ್ಷನ್ ಇತ್ತಾನೆ ಇದು ನೇಟ ಒಂಜಿ 7:45 ಯಾನ್ ಇತ್ತೆ ಫ್ರೆಶ್ ಅಪ್ ಆಗಿ ಒಂಜಿ ಎಂತ ಒಂಜಿ 7:45 ಮುಟ್ಟಣ ಒಂದು ಪಿದಾಯಿ ಕುಲ್ದಿತ್ತಾನೆ ಓಲು ಟಾರ್ಗೆಸ್ತ ಸ್ಟೆಪ್ಪುಡು ಅದಕ್ಕ ಆಯುಷನ ಸುದ್ದಿಗೆ ಏನಜಿ ಪುರ್ತುಲಾಂಡ್ ಕತ್ತಲಾಂಡ್ ತಪನ ಸರ್ಚಿಂಗ್ ಬಿಸಿ ಆದಿತ್ತೆ ಕಂಡ ನಂಜಿ ಫೋಲ್ಡರ್ ಡಿಲೀಟ್ ಅಂಚ ಭಾರಿ ಟೆನ್ಷನ್ ಅಂಡಿತ್ತೆ ಅವೇನು ನಾಡೊಂದು ಅವೇನು ರಿಕವರಿ ಮನ್ಪೆರ ಆಪುಂಡು ಸುಮಾರು ಟ್ರೈ ಮಂತೆ ಅಂಚ ಫೈನಲಿ ಆಯ್ಜಿ ಬೊಕ್ಕ ಅಂಚ ಸಾಲಿಯನ್ ಬೈಜೇರು ಇಂದೆಕ್ ಪೋತಿರು ಈಗ ಅಗೇಲಗ್ ಆಯುಷ್ ಬರೇ ಒಂದುಲ್ಲೆ ದಾದ ಕಾಪಿ ಅಂಬೆ ಮುರಣಿ ಹಿಂದಿಡಾಯೆ 15 15 ಕಾಲ್ ಮಾರ್ಕ್ಸ್ ಕಮ್ಮಿ ಏತ್ ಮೇ 14 ಮುಕ್ಕಾಲ್ 3/4 14 3/4 ಅವು ಕಾಲ್ ಮಾರ್ಕ್ಸ್ ಒಯ್ಕ ಪೋಯಿ ನಿಂಬೆ ನಿಕ್ಲೆ ಡ್ರೆಸ್ ತಪ್ಪತ್ತು ಜೊತೆ ಕಡ್ಕೊಂಡಿದ್ದನ ಮಧ್ಯಾಹ್ನ ಬರ್ತದ ಒಂತೆ ಬರ್ತು ಜೆತ್ತನ ತನಗ ಮೇರು ಪೋಯರು ಮೇರು 3 ಗಂಟೆಗೆ ಪೋಪೇರತ್ತ ಹಾಗೆಲ್ಲ ಅಂಡ ಅಜ್ಜ ನಡೆ ಪೋಯರು ಚುಮ್ಮಿನಗಳು 2 ಗಂಟೆ ಬರ್ಬೇಕು ಅಂತಾರೆ ಅಂಚೆ ಚುಮ್ಮಿನಗಳು ಹೆಂಗೆ ಕಾತ ಒಂದಿತ್ತು ಮಕ್ಕಳು 2 ಗಂಟೆ ಬಂದು 3 ಗಂಟೆ ಮುಟ್ಟಲ್ಲ ಬೈಜರು ಮೇರು ಪಿದಾಡ್ದು ಪೋಯರು ಅದಕ್ಕೆ ಅಕ್ಕಳು ಬತ್ತೆ ಅಲ್ಲಿಗೆಲ್ಲ ಗಣಪತಿನ ಬಿಡ್ಪಾಯರೊಂದಿಗೆ ಅಂಚ ಕುಡ್ಲಾವತ್ತಿನ ಅಲ್ಲಿಡೆ ಬತ್ತೀನಿ ದಾದಪುರದ ತಂದ ಗಣಪತಿ ಬಿಡ್ಪಾಯರೆ ಮುರಣಿ ರಕ್ಷಾ ಬಂಧನದ ಗಿಫ್ಟ್ ಬೈದಂಡು ಏನನ್ನು ಓಪನ್ ಮಾಡ್ತಾರೆ ಬಲ್ಲಿ ಕಂತಾಲು ನಾನು ಓಪನ್ ಮಲ್ದಿ ಜಾಂಡಲ ಐತುಲ ಇದ್ದ ಆದಾ ಬಂದು ಹೆಂಗೆ ತೋಚ್ಪಾದಿಜಾಲು ಐತುಲ ಎಂಜ ಮಾತ ಉಂಡು ಎಂಜ ಮಾತ ಇತ್ತನ ಐತುಲ ಬುಕ್ ರೆಡ್ ಜೆಲ್ ಪೆನ್ ಯೂನಿಕಾರ್ನ್ ಬೊಕ್ಕ ರೆಡ್ ಪೆನ್ಸಿಲ್ ಒಂದು ಐಸ್ ಕ್ರೀಮ್ ದ ಇರೇಸರ್ ಬೊಕ್ಕ ಬುಕ್ ಇದು ನೋಡಿ ಪೌಚ್ ಮಾದಿರ ಸೀದಾ ಪುಯಿನ್ ಆಯುಷ್ ಪೌಚ್ ಗಂದಿ ಈ ಕಂದಿನ ಮೋಲತ್ತ ಈ ತೂತು ಜನ ಇವೇ ತುದ್ಕ ತಂದಿ ನೋಡು ಇವೇ ಸೋಕಿತ್ನಿ ಎದುರುಡದ ದಕ್ಷ ನಿಕ್ ಚಾನ ಪೇರ ದಕ್ಷಗ್ ದಿಯಾ ದಿಯಾ ಇರೆಗೆ ಪೆಪ್ಪಿ ಅತೆ ದಕ್ಷ ದಕ್ಷ ಆಟಿಗಳಂಜ ಬಿಟ್ಪಾಯ ಫಸ್ಟ್ ರೈತಿ ಲಂಚ್ ಈ ಸಲ ಗಣಪತಿ ಬಿಟ್ಪಾಯ ದಕ್ಷ ಸೊ ಗಣಪತಿ ಬಿಟ್ಪಾವಲ್ಲ ಗಣಪತಿನ ಬೊಪ್ಪನತ್ತೆ ನಾಡು ದಕ್ಷ ಗಣಪತಿನ ಬಿಟ್ಪೋ ಗಣೇಶನ ಬಿಡಿಸ ಅಂದ್ರೆ ಗಣೇಶನ ಅಪ್ಪನ ಮಾಡಿದ್ರು ನನ್ನ ಕ್ಯಾರಲ್ಲಿ ಐಟ್ಲ ಪ್ರೈಸ್ ಬರೋದು ಹೋಯ್ತು ಮೇಡಮ್ ಪ್ರತಿಭಾ ಕಾರಂಜಿರು ಹೋಯ್ತು ಪ್ರೈಸ್ ಪ್ಯಾರಟ್ ಫಾರೆಸ್ಟ್ ಒಂತಿಲ್ಲ ಪೆಪ್ಪಿ ಬೆಚ್ಚ ಆವಡ ಅವೇ ಇದನ್ನ ಇರೆನ್ ತೂಂದು ಕುಳ್ಳೆನ್ನ ಮುಲ್ಪ ಏರು ಗುಚ್ಚು ದಿಯಕ್ಕ
చుమ్మినకులు పత్తుపోయారు వర ఇడి ఇల్లు గాబ్ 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 అండి ಇತ್ತ ಕೂಡ ಸಾಯ್ಲೆಂಟ್ ಅಲ್ಲ ಅಲ್ಲ ತುಲ ಕಾರ್ದ ಡೋರ್ ಪಾಡ್ಲಕ ಫ್ರಿಜ್ ದ ಡೋರ್ ಪಾಡ್ವೆ ನಿಕ್ಕದಲ್ಲ ಪಾಡ್ರೆ ಹಾಪುಜ ಮೆಲಾನೆಕ ಫ್ರಿಜ್ ದ ಡೋರು పాడు తెత్తు పుడుపు నా లారీ బిర్కి అదే అవులే అంటే మూజంటే ఉంటల వైద్యరు మీరు పిదడ్డు పోయారు ఏదో కప్పులు బత్తే డ్రెస్ తోసిపోదు జత డ్రెస్ దాలిజಿ ಕಮ್ಮಿದ ಮಾಲ್ ಇಲ್ಲಡು ಪಾಡ್ನ ಪೂರ ಸಾಲ್ಯಾನಿಗೆ ಆಯುಷಿಗೂ ಬೊಕ ಜೋಕ್ಲೆಗ್ ನೆಟ್ಟು ಜಾಸ್ತಿ ಇಪ್ಪುನು ಸಾಲ್ಯಾನ್ನನೆ ಸಾಲ್ಯಾನ್ನ ಬೊಕ ದಿಯನ ಜಾಸ್ತಿ ಆತೆ ఒక ఎంకు రాలేజ్జి తోసిపోవడం ఉండ చదువుతుందంటూ కథ పాడినాక అయితే దీక ನಾನು ಇನ್ನಿಕ್ಲೆ ಟಿಪ್ಸ್ ಆಯ್ತು ನಿಕಲ್ಲ ಇಯರಿಂಗ್ ಆವಡು ರಿಂಗ್ ಆವಡು ಸ್ಟೋನ್ಸ್ ದಾಂಡ ಮೀನಗ ದೆಪ್ಪೊಡು ದಾಯಪಂಡ ಎನ್ನ ಅಜ್ಜಿಡ ಎನ್ನ ಪಿಜ್ಜಿಡ ಎನ್ನ ಅಮ್ಮಡ ಪೂರ ಅಪ್ಪಗೊಂಜಿ ದಾದ ಪಂಡ ಏಳು ಕಾಲದಕ್ಕೆ ಬಿತ್ತ ಪಂಡೊಂಜಿ ಭಾರಿ ಆಸೆ ಅಲ್ಲ ಅಪ್ಪಗೊಂಜಿ ದಾದನ್ ಒಂಜಿ ಪುದಾರ್ ನಂಚ ಎಂಗಲ ಪಾರಂಪರ್ಯಡೆ ಇತ್ತುಂಡು ಏಳು ಕಾಲದಕ್ಕೆ ಬಿತ್ತ ಎನ್ನ ಅಜ್ಜಿನಕ್ಕೆ ಬಿತ್ತ ದಾದಾದಿತ್ತುಂಡು ಪಂಡ ತರಕ ಮೀನ ಪೂರ ದೆತ್ತೊಂದು ಜನ ಆಯ್ತು ನೀರು ಕಲ್ಲುದ ಅಂದಿಟ್ಟುಂಡಾಯ್ತಾ ನೀರು ಕುಲ್ಲುಂಡು ನೀರು ಕುಲ್ದನ ಬೊಕ್ಕ ಕಲ್ಲು ಶೈನಿಂಗ್ ಪೋಪುಂಡು ಆಯ್ತಾ ಪೋದನಗ ಬೊಕ್ಕ ಮಂಜಲ್ ಕೆಂಪು ಪೂರ ಆಪುಂಡು ಮಾತಂಚ ಆಪುಂಡು ಬಂದ್ರೆ ಆಪುಜಿ ಕೆಲವು ಬೇಲಂಚ ದಿಪ್ಪು ಬಟ್ ಆಂಡಲ ಕಲ್ಲದ ಶೈನಿಂಗ್ ಪೋಪು ಐಕ್ ತರಕ ಮೀನ ಪಂಡ ಈ ಎಣ್ಣೆದ ಪಸೆಲ ಆಯ್ತ ಮೇಲೆ ಕೂಡ ಶಾಂಪುಲ ಅವು ಕಂಡೀಷ್ನರ್ ಪೂರ ಬೂರ್ದನಗ ದುಂಬು ಖಾಲಿ ಸಾಬು ಉಂಡತ ಎಣ್ಣೆ ಪಾರ್ದು ಮೀಪುನತ್ತ ಆ ಎಣ್ಣೆದ ಜಿಡ್ಡು ಪೂರ ಕಂಟದು ಶೈನಿಂಗ್ ಪೋಂದಿತ್ತು ಅಂಚ ಸ್ಟೋನ್ಸುದ ಬೇರೆ ಎಕ್ಸಾಂಪಲ್ ನಂದು ಎಂದೆಂದು ಸಿಲ್ವರ್ದ ರಿಂಗ್ ನೆಟ್ಟಲು ಉಂಡು ಸ್ಟೋನ್ಸ್ ತುಲಟ್ಟು ಪೂರ ನೀರು ಕುಲ್ದು ಕಲ್ಲದ ಇದು ಚೇಂಜ್ ಆಗ್ತಂಡು ಕಲ್ಲದ ಪಾಲಿ ಒಂದು ವೆಜ್ ಶೈನಿಂಗ್ ಏಜ್ ಅಂಚ ಆಗ್ತದೆ ಐಕ ಒಂದು ಟಿಪ್ಸ್ ನಿಕ್ಲೆ ಕಲ್ಲದ ಆಯ್ತಂಡ ಒಂದು ಏತುಂಡು ಒಂದು 2 ನಿಮಿಷದ ದೇಲತ್ತ ದೆಪ್ಪುನ ದಿತ್ತದು ದೀಲೆ ಗಂಟೆ 9:40 ಆಯಿತು ಈಗ ಕಾಮಿಡಿ ಸಾಲ್ಯನ್ನವರು ಬಂದರು ನಮಗೆ ಪ್ರಸಾದ ಕೂಡ ಬಂತು ಕೊರಗಜ್ಜನ ಪ್ರಸಾದ ಗಂಧ ಪ್ರಸಾದ ಈ ಮಲ್ಲಿಗೆ ಬೆಚ್ಚ ಹಾಗೆಂದ ಪ್ರಸಾದ ಮಲ್ಲಿಗೆ ಬೆಚ್ಚ ಸ್ವಾಮಿ ಅಜ್ಜ ಮಲ್ಲಿಗೆ போண்டியா ஜுவாண்ட மாற ஓடல பூண்டா சைட்டு ஜாய்க்கு இட்டு நாட்டு ஜான் ಪ್ರಸಾದ ತಿಂದು ಬಂಜಿ ಫುಲ್லுಡು ನಡಪೆರಾಪು ಜಾನ್ ಅಮ್ನಾತು ಯಾನ್ ಎನ್ನಿನಿ ವಿಡಿಯೋ ಮನ್ಪೊಂಡು ತೋರಿಸ್ಪಾವುಡುಂದು ದಾದನ ಪ್ರಸಾದ ದೆಪ್ಪುನ ಒನಸ್ ಮನ್ಪರ ಕುಲ್ನಾಗ ಮಲ್ಪೆರ್ರೆ ಮನಸ್ ಬತ್ತಿಜ್ಜು ಪ್ರಸಾದ ತೋರಿಸ್ಪಾವನು ಇಷ್ಟೇ ಜಾನ್ ದಾದನ ಇತ್ತೆ ಒಂದುಂಡು ಶಾಯ ಮಲ್ದೊಡು ಮಸ್ತ್ ಇತ್ತು ಮಿನಿ ಆಪುಜಿ ಮಂಜಿ ದುನ್ನಾಡು ಇತ್ತೆ ಜೆತ್ತುನ ಮಿನಿ ಪೂರ ಲಾವ್ ಉಂಡಿ ಬೊಕ ಬಡ ವಿಜಡ್ಡಶ ಅಂಚಿತ್ತೆ ನನಗೆ ನಾನು ಸರ್ಬತ್ ಪರ್ದು ಅರ್ಧ ಗಂಟೆ ಕುಲ್ದು ಬೊಕ್ಕ ಜೆಪ್ಪುಡು ಸೆಡಿ ಪುಣ ನಮ್ಗೆ ಫುಲ್ ಆಯ್ತು ಪ್ರಸಾದ ತಂಡಿ ಫುಲ್ ಮೆಲ್ಲ ಗೋ ನೆಲ వచ్చిದೆ ಪ್ರಸಾದ ತಂಡಿ ಫುಲ್ ಹಾಕಲ್ಲ ಇಜ್ಜಿ ಒಂದು ಐಟೆ ಪುಂಡತ ಪೂರ ಡ್ರೆಸ್ ತೂಕ ಗುಡ್ ಮಾರ್ನಿಂಗ್ ಕೋಡ ರಾತ್ರಿ ಬಂಜಿ ಗಟ್ಟಿ ಅದು 11 ನನ್ನ ಮೇಯರ್ ಮ್ಯಾಚ್ ತೊಗೊಂಡಿದ್ದೇರು 11 ಕಾಲ್ಕಂಪದ್ರಡ್ ಆವು ಜೆಪ್ಪುನ ಏನು ಆತು ನಡತ್ತೊಂದಿತ್ತು ನಡಪ್ಪುನ ನೆನ್ಪಂಡು ಆತು ಫುಲ್ ಆತುಂಡು ಅಂಚ ಬೊಕ ಡ್ರೆಸ್ ಎಲ್ಲ ತೋಚ್ಪಾಯ್ರ ಆಯ್ತು ಜೆತ್ತೀನಿ ಅಂತ ಕಾಣೆ ಚಿಂಗಮ್ ತಿನ್ನೋದು ಲಾಯ್ಸು ತಿಂದೆ ಅಂಚ ಎಂಕ ನೆನಪ ಡ್ರೆಸ್ ತೋಚ್ಪಾಯ ಕೆಲವು ಕಡೆಗೆ ನಮಕ್ ಮನಸ್ಸಿಜ್ಜಂದಿನ ಮನಸ್ಸುಡು ಪೋಡ ಬೊಕದಾದ ಕೈತಡಿ ಜೋಕಲ್ಲ ರೇಟ್ ಕಮ್ಮಿಂದು ಗೊತ್ತಿಪ್ಪುಂಡು ಕೆಲವು ಕಡೆ ಬ್ರ್ಯಾಂಡೆಡ್ ಇಜ್ಜಿ ರೇಟ್ ಕಮ್ಮಿ ನಾಲೇ ಸಲ ಪಾಡ್ರೆ ನಾಂಡಲ ಪಾಡ್ರೆ ದಾನೆ ಇಲ್ಲಡ್ ಪಾಡ್ನ ಬೊಕ ಕಲ್ಲರ್ಸ್ ಶೋಕ್ ಇತ್ತನು ಇದು ದಕ್ಷ ಅಕ್ಕನ ದಿನ
ಕಲರ್ ಶೋಕೊಂಡು ಡಿಮಾರ್ಟೆಡ್ ಕಮ್ಮಿ ಹಿಡ್ದಿಕ್ಕೊಂಡು ಇಲ್ಲಡ ಪಾಡ್ನ ಅಂದೆಕ್ 135 ಡಿಮಾರ್ಟೆಡ್ ಕಮ್ಮಿ ಹಿಡ್ದಿಕ್ಕೊಂಡು ಇಲ್ಲಡ ಪಾಡ್ನ 99ಗೆ ಪುರ ಬಟ್ ಕ್ವಾಲಿಟಿ ಲೆಡ್ ಎಪ್ಪುನು ಕಮ್ಮಿ ಆಂಡಲ ಆಯ್ತು ಲಾಸ್ಟ್ ಟೈಮ್ ಡಿಮಾರ್ಟ್ ಪೋಯಿನಪ್ಪ 4 ಟೀ ಶರ್ಟ್ ಕಂತಿತ್ತೆ 99 ರೂಪೀಸ್ ಇಲ್ಲಡ ಪಾಡ್ನ ಆಯ್ನೆಗೆ ಎತ್ತದು ಅಂಚದ ಪಿಂಕ್ ಕಲರ್ ಇಂಕ ಮೊಕಲ ಪೋಡಿಗೆ ಆಗಿತ್ತು ದಕ್ಷಿಣ ಕಲ ಸೈಜ್ ಮಿನಿ ಆಯ್ಜಿದ ಅಲ್ಪ ರಿಟರ್ನ್ಲ ಇಜ್ಜಿ ಅದಕ್ಕೆ ಪೋಡಿಗೆಲ್ಲ ಒಂದಿತ್ತು ನಾಗ ಆಂಡು ಪುಣ್ಯಾಗ ಒಂದು ದಿಯಾಗ್ಯಾನ ದಿಯಾಗ್ಲ ಪಿಂಕ್ ಎದ ತೊನ್ನಿ ಬಟ್ ಇಂಕ ಪಿಂಕ್ ಐಕ್ ಪ್ಯಾಂಟ್ ತಿಕ್ಕಿಜ್ಜಿ ಅದು ಶೋಕುಂಡತ ಇಂಚಂದು ಬರ್ತದೆ ದಿಯಾನೆಕ್ 105 ಶೋಕಿಜ್ಜಿ ಇಂಚ ಅಂಚ ಐಕ್ ಎಂದೇ ಕಲರ್ ಅಂತ ತಿಕ್ಕಿಬೇಕು 2 ಜನಕ್ಲ ಪಿಂಕ್ ಪ್ಯಾಂಟ್ ದಕ್ಷಿಣ ಪ್ಯಾಂಟ್ ಉಂದು ಅಂಚದಿ ಅಲೆ ಪಿಂಕ್ ಇಷ್ಟ ಅಲ್ಲ ಪಿಂಕ್ ಎಂಕಿಷ್ಟ ಎಂಕಲ ಇಷ್ಟ ಅಲೆ ತುನ ಪಿಂಕ್ ಇಷ್ಟಗೆ ಭಾರಿ ಖುಷಿ ಆಂಡು ಅಂಚ ನೆಕ್ಕೊಂದು ತಿಕ್ಕಿದ್ದು ನೆಕ್ಲಂದೆಕ್ಲ ಬೊರ್ಚಿ ಪಂಡೆ ಒಂದೊಂದು ತೊಂಡೆ ದಿವ್ಯಾನೊಂದು ಒಂದು ಬ್ಲ್ಯಾಕ್ ತಿಗುದೋಡು ಬಟ್ ಬ್ಲ್ಯಾಕ್ ಅಥವಾ ಒಂಚೂರು ಒಂದು ಉಂಟು ಕಲರ್ ಅದಕ್ಕೆ ನೇನು ಬಿಟ್ರೆ ಮನಸ್ಸು ಬರ್ತಿಜಿ ಪಿಂಕ್ ಆತ ಪಂದೇಲ್ನ ಪತಂ ಬತ್ತೆ ಆಂಡು ಅಂದಕ್ಕೆ 105 ಪ್ಯಾಂಟ್ದ ಇಜ್ಜ ಅದು ರೇಟ್ ಪ್ಯಾಂಟದ ರೇಟ್ ಇಜ್ಜಿ ಗೊತ್ತುಲ ಇಜ್ಜಿ ದಕ್ಷಿಣ ಇಟ್ಲ ಇಜ್ಜಿ ಪ್ಯಾಂಟದ ರೇಟ್ ಇಜ್ಜಿ ಗೊತ್ತಿಜ್ಜಿ ಬಿಲ್ಲೊಂದ ತೋಪೆ ಮೊಕುಲು ಅಂಚೆನೆ ಕಂತೆರಡು ಇಂಚೆನೆ ಪಾಡ್ಲ ಬನಿಯನ್ ರನ್ನೆ ಮುಜಿ 4 ಕನಪಿನಿ ರಡ್ಡು ಬಂದಿತ್ತೆ 2 ಜನ ನೆಕ್ಕುಲ 2 ಉಂಡು ಇಂದು ಆಯುಷ್ ಇಲ್ಲಡು ಪಾಡ್ನ ರಡ್ಡು ಬತ್ತೊಂದ ಇದೆ ಒಂದು ಈ ಸಲ ಎಲ್ಲಿಯ ಕಾರ್ದ ಚಡ್ಡಿ ಆಯ್ತು ಮಲ್ಲ ಕಾರ್ದ 1000 ಸಂಚಿನ ರಡ್ಲ ಸೇಮ್ ಉಂಡು ಒಂಜೆಟ್ ಫ್ಲವರ್ ಉಂಡು ಒಂಜೆಟ್ ಪ್ಲೇನ್ ಉಂಡು ಆಕೆ ಬೊಕ್ಕ ಹಾಯ್ ಟೀ ಶರ್ಟ್ ಈ ಸರ್ತಿದ ಟೀ ಶರ್ಟ್ ಸೋಕೊಂಡದ ಕಲರ್ ಸುರುಟು ಬೊಚ್ಚಿ ಬಂಡೆ ನೇಟ್ಲ 135 ಒಂದಕ್ಕೆ ತಂದು ಗೊತ್ತು ಇಜ್ಜಿ ಒಂದೆಟ್ಟು ಪ್ಯಾಂಟ್ ಚಡ್ಡಿ ಹಿಡಿದು ಇಟ್ಲ ರೇಟ್ ಇಜ್ಜಿ ಬಿಲ್ತಿ ಕಡೆ ಬಂದು ಉಂಡು ಬೊಕ್ಕ ಸಾಲಿ ಅನ್ನೋದು ಲುಂಗಿ ಆರೆಂಜ್ ಲುಂಗಿ ಬೊಕ್ಕ ಆರೆಂಜ್ 2 ಟೀ ಶರ್ಟ್ ಕಂದೇರು ಟೀ ಶರ್ಟ್ ಬೊಕ್ಕ ಅನ್ನದಾದ ಪಂಡ ಡೈಲಿ ಬೇರೆ ಗರೆಗೆ ಹೋಟೆಲ್ ಪೋನ ಪಾಡ್ಡ ಅಂಚೆನೆ ವರ್ಷಗ ವರ ಆಯ್ತ ವರ ದೀಪಾವಳಿ ದಪ್ಪ ಗರ ಇಂಚೆನೆ ಮುಜಿನ ಲೈನ್ ಪ್ಯಾಂಟ್ ಅವರನ್ನೇ ಕನಪರು ಪರತನ ಪೂರ ಹೊರಗೆ ನೋಲ್ಪರು ಜಟ್ ಮಾಡ್ತಾರೆ ಅಂಚ ಪಂಡ ಡೈಲಿ ಪಾಡ್ದು ಬೊಂಚಿ ಕಟ್ಟ ದೀಪುಂಡದ ಅವಲ ಸಪ್ಪು ಪಾಡ್ದು ದೀಪುಂಡದ ಗಂಟೆಗಟ್ಟಲೆ ಬಿತ್ತ ಮಿಷನ್ ಪಾರ್ದು ಅಲಕ್ಕಲ ಗಡಿ ಆಗ್ತದೆ ನೂಲ್ಪುಡು ಓಕೆ ನಾನು ದಾದ ಪಂಡ ಐರನ್ ಮನ್ಪುಂಡು ಭಾರಿ ಕಮ್ಮಿ ಕೂದ ಸಿರಲ ಹಾಪುಂಡು ಬೊಕ ದಾದ ನಿಂಗೆ ಇಂಟ್ರೆಸ್ಟ್ ಇಜ್ಜಿ ಐರನ್ ಮಂತ್ ಟಿಪ್ಪು ತೋಜೋಡು ಬಂದು ಅಂಚೆನೆ ನಿಂಗೆ ತೂದಿಪ್ಪರೆ ಎನ್ನ ಅಂಗಿಲ್ಲ ಅಂತ ತಲೆಗೆ ಕೊಡ್ದು ಎತ್ತಿಲ್ಲ ಕುಪ್ನೆ ಅಂಚೆನೆ ಪಾಡೋದು ಅಂಚ 4 ಪ್ಯಾಂಟ್ ತಂದೇರು ಅದೇ ನಾಳೆ ಇದೆ ఇంకా కచ్చిపుండు బిల్లుండు అంతే ಅದಕ್ಕೆ ಹೆಂಗೆ ಪಾಡ್ದಿತ್ತು 3/4 103/5 ಒಂದು ಪಾಡ್ದೇರು 103/5 ಅಂಡ ರಡ್ಡು ಜೋಕಲ ರಡ್ಡು 4 ರಡ್ಡು ಆಯುಷನ ರಡ್ಡು ಜೋಕಲ 5 ಒಂದು ಪಾಡ್ದೇರು ಜಿ ಎಸ್ ಟಿ ಸರಿ 3/4 ಗೊಂಜೆಕ್ 103 ಅಲ್ಲ ದೀಯನ ನಂದು ಬೊಕ್ಕೊಂಜಿಕ್ 100 ಅವು ದೀಯನ ತೋಜೋಡು ಬೊಕ್ಕೊಂಜಿಕ್ 120 ಕ್ವಾಂಟಿಟಿ ಟೀ ಶರ್ಟ್ ರಡ್ಡು 110 210 ಅವೇನೋ ಜೋಕಲ್ನ ತೋಜೋಡು ದೀಯನಕ್ಕೆ 105 ಆತ ಇಂಚು ನನಗೆ ಅರ್ಮ ಅಂತ ಊತಿನ ನಿಜ ಕೂಡ 135 2 ಉಂಡು 3/4 120
ಒಂಜಿ ಉಂಡು 120ದ ದಾದಾನ ಮಲ್ಲೆಜಿ ಬಡ ಡಸ್ತು ಯಾರದ ಆವ ಪಂಡ ನನ್ನ ಜಿಂಜಾಗ ಕೆಲವರು ಮಲ್ತೆಡ ಮಸ್ತ್ ಬ್ಲಾಗ್ ಮಲ್ಪೆ ಲಾಂಗ್ ಲಾಂಗ್ ಲೆಂತ್ ವೀಡಿಯೋ ಹಾಕೊಂಡು ಅದಕ್ಕೆ ನಿಲ್ಲಿಯ ಮಲ್ತು ಪಾಡಿ ತೂಪಿನಕ್ಲೆಲ್ಲ ಹೊಡಿ ಉಂಡಕ ಅಂಚ ಪಾಡ್ದಾನಾಗ ಬ್ಲಾಗ್ ಮಸ್ತ್ ಬಾಕಿ ಹಾಕೊಂಡು ಬಾಕಿ ಆದನಾಗ ಓಕೆ ಚೌತಿದ ವೀಡಿಯೋ ದೀಪಾವಳಿ ಬಿಟ್ಟೋಡು ಹಾಕೊಂಡು ಅದಕ್ಕೆ ಅದಂತ ಅವರ ಏತು ಬಂಗಾಂಡ್ಲ ಕಾಂಡೆ ಒಂಜಿ ಬೈ ಒಂಜಿ ಪಾಡ್ದೆ ಬಟ್ ತೂಪುನಕ್ಲೆಲ್ಲ ಮಸ್ತ್ ಲೆಂತ್ ಆಯ್ರ ಬಲ್ಲಿ ಬೊಕ್ಕ ವ್ಲಾಗ್ಲ ಮಸ್ತ್ ಬ್ಯಾಕ್ ಆಯ್ರ ಬಲ್ಲಿ ಪಂದ್ ಅಂಚ ಅವರ ರಡಡು ಪಾಡ್ನ ಆತೆ ಉದ್ದೇಶ ಒಳ್ಳೇದು ಆವ ಪಂಡ ಬೈ ಬಾಯ್ ಎಲ್ಲ ತಿಕ್ಕದ.